ಲಿಂಕ್ಗೋಸ್ಕರ ವೆಯ್ಟ್ ಮಂತೊಂದುಲ್ಲೆರ್ ಎನ್ನ ಬೆಸ್ಟ್ ಫ್ರೆಂಡ್ ತೂಲೆಗ್. ಬಲೆ ನಾನು ಅಲ ಕ್ರಾಸ್ ಮಂತ್. ಎಂಚಾಂಡ ನಮ್ಮ ಪುತ್ತೂರು ಕಪ್ಪು ಪಿಲಿ ಐತ ಐತ ಬಂದಾಗ. ರಡ್ಡ್ ಪ್ಲೇಟ್ ಒರ್ತಿ ತಿನ್ಪಾಂಡ ದೆತ್ತ್ ಕೊರ್ಪೆ. ಎನ್ನ ಅಮ್ಮೊಲ್ಲೆರ್, ಅಮ್ಮೊಂಜಿ ಪೋಸ್ ಕೊರ್ಲೆ. Hi guys, welcome back to my YouTube channel. ಇನಿ ಪುತ್ತೂರು ಪೋಂದಿಲ್ಲ. ಇನಿ ಆಫ್ಟರ್ ಅ ಲಾಂಗ್ ಟೈಮ್ ಎಂಕ್ಲೆನ ಮೂಜಿ ಜನ ಬೆಸ್ಟ್ ಫ್ರೆಂಡ್ಸ್ ನಕ್ಲು ಎಂಕ್ಲು ಒಟ್ಟಿಗೆ ತಿಕ್ಕೊಂದುಲ್ಲ. ವರ್ಷನೇ ಆಂಡ ಎಂಕ್ಲು ಮೂಜಿ ಜನ ಒಟ್ಟಿಗೆ ತಿಕ್ಕದು. ಮುರಡಿ ಅವರು ತಿಕ್ಕದಿತ್ತಲ್ಲ, ಅಲ್ಲಿ ಪ್ರತೀಕ್ಷಾ ತಿಕ್ಕದಿತ್ತಲ್ಲತ. ಆಲ್ ಅಲ್ಲ ಒರ್ತಿ ತಿಕ್ಕಿನ ಐಡ್ ದುಂಬು ಒರ ಶಿವರಂಜನ್ ತಿಕ್ಕದಿತ್ತಲ್ಲ. ಆಂಡ ಈ ಸಲ ಎಂಕ್ಲು ಮೂಜಿ ಜನ ಒಟ್ಟಿಗೆ ಮೀಟ್ ಆವೊಂದುಲ್ಲ. ಫಸ್ಟ್ ದೇವಸ್ಥಾನಕ್ಕೆ ಪೋಪ. ದೇವಸ್ಥಾನಕ್ಕೆ ಪೋದು ಬೊಕ್ಕ ಪಿಲಿರಂಗ್ ಸೀಸನ್ 2 ಉಂಡು, ಬೊಕ್ಕ ಪಿಲಿಗೊಬ್ಬು ಉಂಡು, ಅಡೆಗ್ ಮಾತ ಪೋದು ಬೊಕ್ಕ ತೂವೊಡು ದಾದಾಪುಂಡು. ಲಿಂಕ್ಗೋಸ್ಕರ ವೆಯ್ಟ್ ಮಂತೊಂದುಲ್ಲೆರ್ ಎನ್ನ ಬೆಸ್ಟ್ ಫ್ರೆಂಡ್ ತೂಲೆಗ್. ನಿಕ್ಲೆ ನಾನು ವೆಯ್ಟ್ ಮನ್ಪುನೇನ, ಮೊಬೈಲ್ ಒತ್ತುನೇನ? ತೂಲಗೆ. ದೇವಸ್ಥಾನಕ್ಕೆ ಪೋಂದಿಲ್ಲ. ಎಣ್ಣೆ ತೊಂಡ ದೇವರಿಗೆ. ಟೆಂಪಲ್ ಡೇತ್ ರಶ್ ಉಂಡು ಜನ ಇನಿ. ನಿಮ್ಮೆಲ್ಲ ಕ್ರಾಕ್ಸ್ ಬ್ರ್ಯಾಂಡೆಡ್ಗೆ ಕಂಡು ಬೇರೆಂದಲೇ ಪೋಡಿಗೆ ಆಗುಂಡಿಗೆ. ತೂಲೆ, ಇನ್ನು ಆಯುಧ ಪೂಜೆ ಉಂಡು. ಬಲ್ಲ ಶಿವನ ಮೆಗ್ದಿದ್ದಕ್ಕೆ ಅಲ್ಲಿ. ಪಿಲಿಕುಲು ಕೈ ಮುಗಿಯೊಂದುಲ್ಲ. ಛೆ, ತೋಜ್ ಪಿಲಿಕುಲತ್ತ ನರಮಣಿ. ಪಿಲಿಯತ್ತ. ಇನಿ ಇತ್ತೆಂಕ್ಲು ದೇವಸ್ಥಾನಕ್ಕೆ ಪೋದು ಬತ್ತ. ಇತ್ತೆಂಕ್ಲು ಶಾರದೆ ನಡೆ ಪೋದು. ನಾನು ಒಂದು ವೀಡಿಯೋ ಅಂತಾರುಂಡವ ಇಂಕ್. ಮುಕುಂದ ಆಯ್ತಾ? ಇಂದು ಹತ್ತು ಬೇತೇನೆ. ಜ್ಯೂಸ್ ಬರ್ತೆ. ಡಕ್ ಡಕ್ ಉಂಡುತ್ತಲೆ. ಡಕ್ ಡಕ್ ಕನ್ನಡ ಗೊತ್ತಲ್ಲ. ಡಕ್ ಡಕ್ ಗೈಸ್, ಬಾತುಕೋಳಿ. ಬಾತುಕೋಳಿಂದೇನಾ? ಬಾತುಕೋಳಿ. ಇಂಕ್ಲು ಕೆರೆ ತಲುಪಲ್ಲ. ತುಲಿ, ಬಾತುಕೋಳಿ ಉಂಡು. ಇಂಕ್ಲು ಜ್ಯೂಸ್ ಪರಿಯರ ಬತ್ತ. ಶಿವನ ಲೆಕ್ಕಡು ಜ್ಯೂಸಿಗೆ. ನಮ್ಮ ಅಸಿಸ್ಟೆಂಟ್ ಇಪ್ಪುನಾಗ ನಮ್ಮದಾಯಿ ಪೊಪ್ಪುನೆ. ಈ ತೂಕ ಲೇಟ್ ಅಣ್ಣ ಮಿನಿ. ಎಂಕ್ಲ್ನ ಚುಂಪ ಚುಂಪ ನಮಕ್ ಜ್ಯೂಸ್ ತೆತ್ತು ಕೊರಿಯಾಲ ಇಂಬಲ ಕೊಡ್ತಿ. ಜ್ಯೂಸ್ ತೆತ್ತು ಕೊರಿಯಾಲು. ತೆನಡಲ ಒಸಿಲಿ ಮನ್ಪೇರು ಮುಕ್ಕುಲು. ಗೊತ್ತುನತ್ತ ಹೌದು. ಎಂಕ್ ದಾನೆ. ಇಂದು ಚುಂಪನ ಮೆಗ್ದಿ. ಇಂದು ಅಲ್ಲ ಮೈತಿದಿಗೆ ಮಾಡುವೆ ಗ್ಯಾರಂಟಿ. ಇಂದು ಅಲ್ಲ ಮೈತಿದಿಗೆ ಅವ ಮಾಡುವೆ. ಪಾಡು ಅಲ್ಲಿ ಕ್ಯಾರೇಜ್ ಪಾಡು. ರಮೇಶ್ ಬರ. ನಿಂಬಲ್ ಮನ್ಪುರಿಲ್ಲ ರಮೇಶ್ ಅಣ್ಣೆ ಗೆಡಕೊಂಡು ಬರ. ರಮೇಶ್ ಅಣ್ಣ ಗೊತ್ತಾಗ. ನಾವಿತ್ತೆ ಪಿಲಿಗೊಬ್ಬಕ್ಕೆ ಪೋನುಲ್ಲ. ನಮ್ಮ ವಿಕ್ರಾಂತ್ ಶೆಟ್ಟಿ ಶೆಟ್ಟಿ ಉಲ್ಲೇರು. ತೂಲೆ, ಎಂಕ್ಲೆಗ್ ಓಲ ಉಂತೆರೆ ಜಾಗಿ ಜಾತ್ರೆ ಅಷ್ಟು ಉಂಡು ಜನ. ಎದುರುಗೊಂಡುಲ್ಲ. ಅಂಚನೆ ಇದರ ಕಾರ್ಯಕ್ರಮದ ಕೇವಲ ಮೂಲಕುಲೊಂದು ಮಾತ್ರ ವೀಕ್ಷಣೆ ಮಾತ್ರ. ಲೋಕ ವಿದೇಶಗಳಲ್ಲೊಂದು ಪಿಲಿಗೊಬ್ಬು 2023 ವಿಜಯ್ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಮಧ್ಯದ ಆಶ್ರಯ ನಡೆದಿರುವ ಈ ಒಂದು ಪಿಲಿಗೊಬ್ಬು ಇತ್ತ ವನಸ್ ಮಂತ್ ಬತ್ತೀರಿ ಜ್ಯೂಸ್ ಬರಿಯರಿ ಇತ್ತ ಕೂಟ ಆಯ್ತಾ ಮಸಾಲ ಪೂರಿಗೆ. ಅವು ಕೊರ್ಕ ಮಾಡಿದ್ರೆ ಅಲ್ಲ ಉಲ್ಲತ್ತ ಬಯ್ಯ. ಪುಂಡಿ ಬೇಯ್ತುಂಡ ಒಂಜಿ ಅಂಗಡಿ ಉಂಟು. ಪುಂಡಿ ಬೇಯ್ತುಂಡ ಬೇಯ್ತುಂಡ ನಿನ್ನಡ ನಿನ್ನಡ ಬೇಯ್ತುಂಡ. ಒಂದೊಂಜಿ ಒಂಜೊಂಜಿ ಜಾಸ್ತಿ ಜಾಸ್ತಿ ಏನಿರುತ್ತೆ ಒಂಜಿ ಸ್ಪೆಷಲ್ ಸ್ಪೆಷಲ್ ಆಯ್ತು ಕೊಡು ನಾನು. ಓ ಬನ್ನಿ ಬೇಗ. ಬನ್ನಿ, ಓ, ಆಯ್ತು ಕೊಡು. ನಾನ್ ವೆಜ್ ಆಯ್ತು ಕಂಡತ ದೇವೇರ್ನ ಓಡು ಅವತ್ತು ಲಾಗಡ್ ಬನ್ನಂದೆ ಕಾಕಲ್ನೇನೆ ಬೇರೆ ಮುಕ್ಕುಂಬಲ್ ದಾಲ ಎತ್ತು ಕೊಡ್ತಿದ್ದಾಳೆ. ಲೈಕ್ ಲಾಗಡ್ ಬನ್ನ. ಲಾಗಡ್ ಪನ್ಪುಜೆ ಎತ್ತುಕೊರ್ನೆಡ್ದು ಕನ್ಪ. ಪನ್ ಆಯ್ತಾ? ಟಿವಿ ಕೂಡ ಟಿವಿ ಧರ್ಮ ಗೊಸಿಲೆ ಅನ್ಬನ ತುಲೆ. ಇತ್ತಿದಾಗ ದಿಕ್ಕಿಡ್ದಂಡ ಬೇಗ ಬೋಪಲ್ಲ ದಾಯಣ್ಣ ದಿತ್ತರ್ಪೇಡ ಹಣಿತೆ ದಾಯದ ಬೋಡು. ಅಲ್ಪ ಲಜ್ಜ ಮಾರೈತಿ. ಅಲ್ಪ ಉಂಡತ ಬಲ ಮಾತ್ರ. ಭಯಂಕರ ದೊಂಬುಂಡು. ಅಲ್ಲಿ ಗಾಡಿ ಬರೋದು. ದಮ್ ಬಿರಿಯಾನಿ. ದೊಣ್ಣೆ ಬಿರಿಯಾನಿ. ದೊಣ್ಣೆ ಬಿರಿಯಾನಿ ಅಂತ ಹೇಳಿ. ಸುಳ್ಳು ಇದು. ಸತ್ಯ. ಆ ಬಂದಿದ್ದ. Thank you. ನಮ್ಮ ಮಾತನ್ನ ಜೋರಾಯಿನ. ಬಲೆ ನಾನು ಅಲಕ್ಕ ಲಾಸ್ ಮಂತ್. ಪ್ಲೀಸ್ ಎಂಚಾನ ನಮ್ಮ ಪುತ್ತೂರದ ಜವನಿಯರ್ನ ಬಲ. ತೂಲ ಕೊಯ್ಪಲ ಕೊಯ್ಪಲ ಒಂಜಿ ದಾದ ಮಶ್ರೂಮ್ ಮಶ್ರೂಮ್ ಬಿರಿಯಾನಿ ಇಂಚಿಡಬಲ ಇಂಚಿಡಬಲ ಮಶ್ರೂಮ್ ಬಿರಿಯಾನಿಗೆ ಎದತ್ತೊಂದಲ್ಲ ತೂಲಿ ಒಂದೇ ಈ ಈ ತೊಂತೆ ರೇಟ್ ಎಂತ? 100 ರೂಪಾಯಿ. ಕಮ್ಮಿ ಕಮ್ಮಿ ಕಮ್ಮಿ. ಐದಲ್ಲಿ ಕೋರಿದಾನೆ ತೊಂದೊಲಿ 80 ರೂಪಾಯಿಗೆ ಇರ್ತದೆ ಸತ್ಯನಾರಾಯಣ. ಕಪ್ಪು ಬಿಲ್ ಬಂದಾಗ ಹಾಂ. ಸೊ ಧನ್ಯವಾದಗಳು. ಬಿರಿಯಾನಿ ನಿಮ್ಮಲ್ಲಿಗೆ ಸದ್ಯದ ಬಿರಿಯಾನಿ ಆಗ್ತದೆ ಎತ್ತುಕೊರಿ. ನಿಮ್ಮಲ್ಲಿಗೆ ಎಲ್ಲಿ ಎತ್ತುಕೊಡು 10 ರೂಪಾಯಿ ನಿಮ್ಮಲ್ಲಿ ಸೆಕೆಂಡ್ ಅಂತ ಬರ್ತದೆ. ಸೂಕ್ಷ್ಮವಾದ ವಿಚಾರನೆಲ್ಲ ಬಾರಿ ಪೊರ್ಲಾದ ಮಾಡಿ ಬಂದ. ಸರ್ ಎಂಚಾಂಡ್ ನಮ್ಮ ಪಿಲಿಗೆ ಪುತ್ತೂರದ ಜವನಿಯರ್ನ ಪಿಲಿಗೆ. ಏ, ಕಾಸು ಕೊಡ್ತಾನ ನಮ್ಮ? ಸಾರಿ ಏನೋದಿಲ್ಲ. ಫಸ್ಟಿಗೆ ನಮ್ಮ ಕತ್ತಲೆ ಎಂಚ ಕಟ್ಟೋಡ ಮೇಲೆ ಕೂಡ ತೋಜಾದ ಕೊರಲು. ಸೊ ನಮ್ಮ ಪುತ್ತೂರು ಟೀಮ್ನ ಕುರಿಕಾರ ಮೇಲೆ ಬರೋದು ತುರಕಾದ ಕ್ಷಮೆ ದೊಡ್ಡಿಗೆ ತೊಂದರೆ. ಇತ್ತ ಕೂಡ ಜ್ಯೂಸ್ಗೆ. ಕಡೆ ಬಿರಿಯಾನಿ ಅಂಕಿತ. ಇತ್ತ ಕರ್ಮ ಜ್ಯೂಸ್ ಬರೋದಿಲ್ಲ ಅವನಾಣೆ ಅನ್ನ ಲೆಕ್ಕಡು. ನಿಮ್ಮಲ್ಲ ಜ್ಯೂಸ್ ಆಂಡ್ ಮಲೆಗೆ ಒಂಜಿ ಕರ್ಮ ಜ್ಯೂಸ್ ಆಂಡ್ ಬೊಕ್ಕ ಆಯ್ತು. ನಿಮ್ಮಲ್ಲಿಗೆ ಆಯ್ತಾ? ಪಾನಿಪುರಿ. ಹಾ, ಪಾನಿಪುರಿ ಕೊಡಿಗೆ ಪಾನಿಪುರಿ. ಹಾ, ಅವಳೊಂಜಿ ಕುಲ್ಲೆ ಉಂಡು ಅಲ್ಲಿ ನಿಮ್ಮಲ್ಲಿ ಪಾತ್ರ ಒಂದೊಂಜಿ ಕುಲ್ಲೆ ಉಂಡು ಅವಳ ಎದುರು ಅಸ್ಥಿ ಪಂಜರ. ಅಷ್ಟೇ ಆಡ್ಬೋದು ಆಡ್ಬೋದು. ಆ ಕೋಡೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಇಚ್ಚ ಪ್ರೈಸ್ ಪತ್ತೊಂದು ಮರ್ಲರ್ಲ ಗೊಬ್ಬರ ಒಂದಿತ್ತೆ ನನ್ನ ಪಿರೋಡೆ. ಅದು ಮುನ ನಿಂದು ಅಂದು ಗೊಬ್ಬೆ ಆಡ್ತೀನಿ ಮರೀತಿ ರೋಡ್ ಉಂಡು ಬಲ್ ಬತ್ತಿನ ಸೆಕೆಂಡ್ ಅವ ಸೆಕೆಂಡ್ ದಾಲೆಗೆ 100 ರೂಪಾಯಿ ತೆತ್ತುಂಡವ. ಫಸ್ಟ್ ದಾಲೆಗೆ ಅಣ್ಣ ಅವು ಪಣೋಲಿ. ತುಲೆಂಬಲೆಗೆ ಒಂಜಿ ಫೈನಲ್ ಒಂಜಿ ದೆತ್ತು ಕೊರೊಂದುಲ್ಲೆ ಪಾನಿಪುರಿ. ಆ ನಿಕ್ಕಂದು ನಿಕ್ ಆಂಡ್ ಎನ್ನ ತೀರುಂಡುತ್ತಾ ಇಜ್ಜಿ. ಹಾ, ಇಜ್ಜಿ ಬಿಜ್ಜಿ ಆಂಡ್ ತೀರುಂಡು ಎನ್ನ. ಜಾಸ್ತಿ ಪಂಜರ ಉಂಡು. ಮೆರ್ಕಬಹುದು ಬೋಡೋಣ. ದೊಡ್ಡ ಪ್ಲೇಟ್ ಒಟ್ಟಿ ತಿನ್ಪಾಣ ತೆತ್ತು ಕೊಡ್ಲೆ. ಪ್ಲೇಟ್ ತಿನ್ನೊಡ್ಚಿ ಪೂರಿ ತಿನ್ನು. ತಿನ್ಪೆ ಪಾನಿ ಒಂದು ಎರಡು. ತಿನ್ಕ ಬಂಡಲು ಶಿವ, ತಿನ್ಕ ಬಂಡಲು. ಯಾವ ಎನ್ನ ಎನ್ನನೇ ಖರ್ಚೇನು ಇಂಬಲ್ they. ಈ ಜ್ಯೂಸ್ ಎತ್ತುಕೋರಿ ಎಮ್ಮಲ ದಾಲಿ ಈ ನೆಕ್ಸ್ಟ್ ಈ ದಾಲಿ. ದಾಲಿ ಇದ್ದಿದ್ದಕ್ಕೆ ಬ್ಯಾಗ್ ಉಂಟು ಅಲ್ಲ, ಬ್ಯಾಗ್ ಅಲ್ಲಿ ಎರಡು ವಾತವ್ರನ್ನೇ ಏರು ಬಲೆ ಕ್ಯಾಮರಾ ತೂದು. ಶಿವಗು ಐಟ್ ತಿಕ್ಕು ನನ್ನ ಅಲ್ಲಿ ಏನಾಗ್ಲಿ ಇಚ್ಚಿ ಯಾರೇ ತಿನ್ಪೆ. ಅಲ್ಲ, ಬ್ಯಾಗ್ ಕೊರು, ಬ್ಯಾಗ್ ಕೊರು, ಬ್ಯಾಗ್ ಕೊರು. ಮಳೆ ಜನ ಉಂಟು. ಅವೇ ಕೊರು ಅಂದು ಏತುಂಡ ಇಟ್ಟೊಂದು ಅವ ಬತ್ತಲೇ ಸ್ಕೆಲಿಟನ್. ಸ್ಕೆಲಿಟನ್ ದಾಯ. ಈ ಲಂಚನಲ್ಲ ಅಪ್ಪೋ, ಈ ಅಂಜಿದ್ದ. ಶಿವ. ಬತ್ತನು ಬತ್ತನು. ಒಂಜಿ ಕೊರಂಜಿ ಕೊರಂಜಿ. ಪಾಲಿಗೆ ತಿನ್ನಿಯರೆ ಬಿಡ್ಬುಜಲ್. ಶಿವರಂಜನಿ ಊರ ಚೆಲ್ಲುಂಡಲ್. ಏ ಹಾಕುಂಟು. ಬಾಲೋಜಿ ಎತ್ತು ಬಾತೇರ್ ಬಾಲ ಎರಡು ಬಾತೆ ಅಮ್ಮಡಲ್ಲ. ಇಷ್ಟರ್ದ ಧ್ವನಿಯರ ಬರ್ತದೆ. ಎಂಕಲ್ ಒಟ್ಟಿಗೆ ಸೇರಿ ನೆಂಚನೆ ಮರಲೆಲ್ಲ ಕನಿಪ್ಪ. ತಿಂತೆ ಶಿವನ ಲೆಕ್ಕಡು ಉಲ್ಲಾಸ. ನಮ್ಮ ದೇಶ ಉಲ್ಲಾಸ, ಉಲ್ಲಾಸ ಎಲ್ಲಿ? ನಮ್ಮ ಸಹಜರೈ ಬೊಕ ವಿಜಯ್ ಉಲ್ಲಾಸ ಈ ಮಾತ್ರ. ಉಲ್ಲಾಸ ಐಸ್ ಕ್ರೀಮ್ ಬೋರ್ಡ್ ನಮಕ್. ಇದೆ ಸಮೀಪನ ನಮ್ಮ ಪಿಲಿಗೊಬ್ಬ ಏನು ಮಾತ್ರ ನಮ್ಮೊಟ್ಟಿಗೆ ಒಂದು ವಾರ ಚಪ್ಪಾಳೆ ಮಾಡಬೇಕ. ಆ ಒಂದು ಪುತ್ತೂರದ ಒಂದು ಶಕ್ತಿ. ಆಯ್ತು. ಬಿಚ್ಚು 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 ಬಿಚ್ಚು. ಬತ್ತೊಂಡ ಬೊಡ್ಡು ಮಾರ್ರೆ. ಸಿಸ್ಟರ್ ಬತ್ತನು, ನಮ್ಮ ಸಿಸ್ಟರ್. ಈ ರೀತಿಯ ಕಾರ್ಯಕ್ರಮದಲ್ಲಿ ಇನ್ನು? ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ದೇಶ ದೇಶದ ಮಟ್ಟದಿಂದ ನಮ್ಮ ತುಳುನಾಡಿನ ಎರಬಂಡೇರಿ ಎಡ್ಡೆ ಎಡ್ಡಾಪುಜಿಗೆ, ಎರಬಂಡೇರಿ ಎಡ್ಡಾಪುಜಿಗೆ ಕೆಲವರು ಎಡ್ಡಾಪುಜಿ ಪನ್ಪುನಕ್ಲೆ ತಿನ್ನೊಂದುಲ್ಲೆರ್. ಜೀವ ಗೆಡ್ಡೆ ಜನ ನಾನೊಲ್ಲೆ ಬಣ್ಣಾಗ ಅದು. ಮುಸುಂಡು ಮನ್ಮನೆ ತುಲೆ ಅಲ್ಲ ಬೋಲೋ ಮುದಿತ್ತೀರು. ನವ್ಯನ ರೂಮ್ ಗೋಯಾ? ಅಲ್ಲ ಅಲ್ಲಿತ್ತೆ. ಅಲ್ಲ, ಡ್ರೆಸ್. ಪೋಯಾ. ಅದು ಸಿಗ್ಗಿಯೋ. ವಾವ್, ಶೋ ಗಾಳಿ ಬರೋದುಂಡು. ಟೊಮೆಟೊ ಟೊಮೆಟೊ ಗಾಳಿ ನಾಟು ನಿತ್ತೆ ಕೋತುನದ. ಒಂದು ನಮ್ಮ ಒಂದುಂಡು ದಾದ ಕಂಬಳದ ಕಂಬಳದ. ಕಂಬಳದ ಕಂಡ. ಕೆರೆ, ಗದ್ದೆ. ಕಂಡ. ಕರೆ. ಕೆರೆ. ಕರೆ ಕರೆ, ಕಂಬಳದ ಕರೆ ಆಯ್ತಾ? ಜೋಡ್ ಕರೆ. ಹಾ. ಹಳ್ಳಿದಕ್ಲೆಗೆ ಗೊತ್ತಿತ್ತು ಈ ಹಳ್ಳಿದಲ್ಲದ. ತಮ್ಮ ವೈಟ್ ಚೋಟಿ ಇಂಗ್ಲೀಷ್ ಅಂತ ಹೋಗಿ. ಆ ಪುತ್ತೂರಿನ ಎಂಕ್ಲ ಮಾಕ್ಟೇಲ್ ಜ್ಯೂಸ್ ಬರ್ರೆ ಬರ್ತದ. ನಿಂತೆ ಬಿಟ್ಟುಕೊಂಡು ಈ ಈ ಒಂದು ಸಂಸ್ಥೆಗೆ ಪೋ, ಈ ಪೋ, ಒಂದು ಪನು. ಕಾರ್ಯಕ್ರಮಕ್ಕೆ ಕೆಲಸವನ್ನ ಮಾಡಿದ್ದಾರೆ ನೋಡಿ ನಮ್ಮ ಹುಡುಗರು. ಅವರಿಗೆ ಈ ಸ್ಪೆಷಲ್ ಆಗಿರುವಂತಹ ಧನ್ಯವಾದ ತಿಳಿಸ್ತಾ ಇದೀವಿ. ಹಾಗೆಯೇ ನಮ್ಮ ಎಲ್ಲ ರೀತಿಯ ಪಿನ್ ಟು ಪಿನ್ ಕಾರ್ಯಕ್ರಮ ನೇರ ಪ್ರಸಾರ ಮೂರು ಎನ್ನ ಲೆಕ್ಕಡದ? ಗಾಯ್ಸ್. ಎನ್ನ ಲೆಕ್ಕಡು ಎನ್ನ ಅತ್ತವೆ ಆಲೆ ಲೆಕ್ಕಡತ್ತವೆ ಏನ ಲೆಕ್ಕಡ್ಲತ್ತವೆ. ಪ್ರತಿನಿತ್ಯವೂ ಕೂಡ ಆಲೆ ಲೆಕ್ಕಡ ಅವ್ಯ ಆಜು ಕೊರ್ಪೆ ಕೊರ್ಪ. ಅಂತ ಆ? ಅದ್ಭುತವಾದ ಆವತ್ತಾ? ಒಂದು ಒಳ್ಳೆ ಡೌಟ್. ಕಿವಿಗೆ ಕಿವಿಗೆ ದಾಟೆ ಮಲ ಕಿವಿ ಮಿನಿ ಎಡ್ಡೆ. ಶ್ರೀದೇವಿ ಟೈಗರ್ಸ್ ಕಲೆಗ ಜೋರದ ತಾಟಿಗಳು ವೇದಿಕೆಯಲ್ಲಿ ಕೊಡಗ. ಶ್ರೀದೇವಿ ಟೈಗರ್ಸ್ ಕಲೆಗ. ಬರ್ಲೆ ಬರ್ಲೆ. ಬಾಲೊಂಜಿ ದಾಟಿ ದೆತ್ತು ಕೊರ್ಪನೆ ಅಂತ ಗೊತ್ತಾ ಒಂದು ಇಚ್ಚಿಗೆ ದಾಟಿ ದೆಪ್ಪನೆ. ಇತ್ತೆ ಪ್ರತೀಕ್ಷಣ ಲೆಕ್ಕಡು ಉಂಡಿಗೆ 200 ರೂಪಾಯಿ ಉಂಡಿಗೆ ಅಲ್ಲಿಗೆ ನಮಕ್ಕೆ ಉಂಡು 200 ರೂಪಾಯಿ. ಅವ 50 ಕಮ್ಮಿ. ಐವ ಐವ ಸರಿ ಆಪುಂಡು ನಮಕ್. 250. 250. ಅವ ಮಲ್ಲೆ ಜಡ್ಜಿ ಸಣ್ಣ ನಮ್ಮ ಐವ ಐವದೇ. ಐಸ್ ಕ್ರೀಮಾ? ಲೈಮ್ ಸೋಡಾ. ಅಲ್ಲಿ ಏತ್ ಪರ್ಪಲ ನಮಗೆ ಫಿಶ್ ತರ್ಬೋದು. ನಮ್ಮ ಫ್ರೆಂಡ್ ನಂಗೆ ನಂಬಳ ಲೆಕ್ಕಡು ಧರ್ಮ. ಕಾಸು ಬರೋದು. ಪಿಲಿಕುಲು ಮುಂದೆ ಅಂದ. ಬೋರ್ಡ್. ಹಲೋ, ಬಾಲೆ ಬಾಲೆ. ಪರಂದುಲ್ಲಾಲು ಯೂಟ್ಯೂಬರ್ ಅಂಕಿತಾ ದೆಪ್ಪುಚಿ. ಬಾಯ್ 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 ಬಾಯ್. ಮತ್ತೆ ಕೋಟ್ ರೋಡ್ ಪೋಂದುಲ್ಲ, ದೇವಸ್ಥಾನದ ಪೂರ ಅಂದಿಲ್ಲ. ನಾ ಕೋಟ್ ರೋಡ್ ಪೋಂದುಲ್ಲ. ಕೋಟ್ ರೋಡ್ ಪಿಲಿ ರಂಗ್ ಸೀಸನ್ 2 ಉಂಡು, ಅಂಚಾಡೆ ಪೋದು ಬೊಕ್ಕ ಇಲ್ಲಡೆ ಪೋಪಿ. ಎನ್ನ ಅಮ್ಮೊಲ್ಲೇರು, ಅಮ್ಮೊಂಜಿ ಪೋಸ್ ಕೊರ್ಲೆ. ಏವೋ. ಪಿಲಿ ಗೊಬ್ಬುಲ, ತೇಲಿ ಗೊಬ್ಬುಲ, ಜಗ್ಲೆಗ್. ನೂರು ಹೆಲ್ಪ್. ಮುಲ್ಪ ಕುಡೊಂಜಿ ಕಿನ್ನಿ ಪಿಲಿ ಉಂಡು. ಆ ಕಿನ್ನಿ ಪಿಲಿನ ಯಾನ್ ಲೆಪ್ಪುವೆ, ಈ ಬೊಕ್ಕ ಆ ಪಿಲಿ. ಓಕೆ, ಶಿವಾಂಶ ತುಕಲಾದ್ ಬೇತೆ ಒಂಜಿ ಟೊಪ್ಪಿ ಕಂದೇರ್ ಐನ್ ಪಾಡ್ದನ್ನಮ ಹೊಸಾತ್ ಟೊಪ್ಪಿ ಪಾಡ್ದನ. ಬಾಲೆ. ಟೊಪ್ಪಿ ಬೊಕ್ಕ ಒಂಜಿ ಶೋಕುದ ಒಂಜಿ ಅಟ್ರಾಕ್ಟಿವ್ ಆಯಿನಂಚಿನ ಟೊಪ್ಪಿ ಅವು. ಶಿವಾಂಶ ಇತ್ತೆ ಬಾರಿ ಶೋಕು ತೋಜೊಂದುಲ್ಲೆರ್. ಇತ್ತೆ ದಾದ ಪಂಡ, ನಮ್ಮ ಶಿವಾಂಶ ಬೊಕ್ಕ ಚಟ್ಟೆ ಪಿಲಿ ಮುಲ್ಪ ಉಲ್ಲೆರತೆ. ಚಿಟ್ಟೆ ಪಿಲಿತ ಒಟ್ಟುಗು ಈ ಚಿಟ್ಟೆ ಪಿಲಿ ಸೇರ್ದು ಒಂಜಿ ನಲಿಕೆ ಮಲ್ಪೆರ್. ಶಿವಾಂಶ್, ರೆಡಿನಾ? ರೆಡಿ ಕ್ಲೇನುಜಿ, ರೆಡಿನಾ? ಓಕೆ, ಶಿವಾಂಶ್ ರೆಡಿ, ಬಾಲಲ ready. So Murali tigers, Murali brothers on floor ಉಲ್ಲರ್. ನಿಕ್ಲು ಮಾತಿರ್ಲ, ನಿಕ್ಲ ಮಾತಿರ್ನ ಒಟ್ಟುಗಿತ್ತ ಈ ರಡ್ಡು ಪಿಲಿಕಲ್ ನಲಪೆರ್. ಪ್ಲೀಸ್, ತಾಸಿದ ಸ್ವರ ಶಬ್ದ ಬರಡು. Yes, ಚಪ್ಪಾಳೆ! Wow, amazing! Audience, ಮಾತವರ ಜೋರು ಒರಾನೆ clap. Ready, one, two, three, start! ನಮ್ಮ ಚರ್ಮುರಿ ತಿನ್ನಿರತ್ತದ. ಚರ್ಮುರಿದ ಸದಸ್ಯರು, ಚರ್ಮುರಿದ ಸದಸ್ಯರು, ಪಿಲಿರಂಗದ ಸದಸ್ಯರು, ರಾಮಚಂದ್ರನ್. ಕೋಡೆ ಕೋಡೆ ನಮಕ್ 500 ರೂಪಾಯಿ ಕೊಟ್ಟು ಸಹಕರಿಸಿದರು. ಸಹಕರಿಸಿ ಪಾರ್ಟಿ ಮಲ್ಪುಲೆ. 500 ರೂಪಾಯಿ ಕೊಟ್ಟಿದ್ದರು. ಇಂಚಿನಕ್ಲು ಕೋಡು ನಮಕ್ ನನ್ನ ನನ್ನ ಜನರೇಷನ್. ಎಂಕ್ಲೆಗೆ ಕೊರ್ಲೆ, ಬೇತೆಗ್ಲೆ ಕೊರ್ಲೆ. ವೆರಿ ನೈಸ್. ಬರ್ಲಿ, ಜೋರಾಗಿರೋ ಚಪ್ಪಾಳೆ. So, ನನ್ನ ಈಗ ಅಮ್ಮೆರ್ಲೇರು. ಶಿವಾಂಶ್ಗೋಸ್ಕರ ತಾಸಿದ ಪೆಟ್ಟು ಕೊರ್ನಂಚಿನ ನಿಖಿಲ್ ಮಾತ್ರ ಗ್ಲಾಸ್ ಒಮ್ಮೆಡು. ಮುಪ್ಪತ್ತು ರೂಪಾಯಾ? ಇದಕ್ಕೆ ಎಂಟ ಕೊರಡ? ಹತ್ತು ಕೊರಡ? ಪೂರ ಪಾಂಡ ಉಂಟು. ಚರ್ಮುರಿ ಪಡೆಯಲು ಪೂರ ಪಾರ್ಟಿ ಪುಲೇರಿಯ ಮಲ್ಪೆರೆ. ನಾ ಇನಿ ತಾಂಡು ಎಂಕ್ಲು ಇಲ್ಲಡೆ ಪೋಂದಿಲ್ಲ. ನಾನು ಇಲ್ಲಡೆ ಪೋತು ಇಲ್ಲಡೆ ರೀಚ್ ಆಯೆ. ಬೊಕ್ಕ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೇಟ್ ಮಂತೊಂದಿಪ್ಪುಲೆ. ಬಾಯ್ ಬಾಯ್.